ನಮಸ್ಕಾರ ಮಾತೆರೆಗ್ಲ ಬೆರ್ಮರಿ ಸೃಷ್ಟಿ ಯೂಟ್ಯೂಬ್ ಚಾನಲ್ ದೈನಿ ಒಂಜಿ ವಿಶೇಷ ಸಂಚಿಕೆಗ್ ನಿಕಲೇನ್ ಮೋಕೆಡ್ ಎತ್ಕೊನೊಂದುಲ್ಲೆ ಇನ್ನಿ ನಮ್ಮ ಬೈದಿನ ಒಂಜಿ ಜಾಗ ಐತಿಹಾಸಿಕವಾದ ಬಾರಿ ಒಂಜಿ ಪೊಲಬುತ್ತಿನಂಚಿನ ಒಂಜಿ ಜಾಗ ಮುಲ್ಕಿ ಸೀಮೆದ ವರ್ಮ ಮಾಗನೆಡ್ ಮಾಗಂದಡಿ ನಾಯ್ಗೇರು ಪನ್ಪಿನ ಒಂಜಿ ಪಟ್ಟ ಉಂಡು ಆ ಪಟ್ಟೊಡುಪ್ಪುನಂಚಿನ ಗೋಪಾಲ ನಾಯ್ಗೇರು ಮಾಗಂದಡಿದ ಗೋಪಾಲ ನಾಯ್ಗೇರಿನಿ ನಮ್ಮಟ್ಟುಗುಲ್ಲೇರು ಆರ್ನ ಜೀವನದ ಅನುಭವಲು ಆರ್ ಎಂಚ ನಾಯಿಗ ಪಟ್ಟೊಗು ಬತ್ತೇರು ಅಂಚನೆ ಈ ನಾಯಿಗ ಪಟ್ಟೊಗುಪ್ಪುನಂಚಿನ ಮಹತ್ವ ಈ ಮುಲ್ಕಿ ಸೀಮೆದ ಸೈನ್ಯಾಧಿಕಾರಿದ ವಿಷಯಲು నేను ಪೂರ ನಮೈನಿ ಆರ್ನ ಬಾಯಿಡ್ ತೆರೆಯೊಂದು ಬರ್ಕ ಸುರುಕಾದ್ ಅರೆನ್ ಬೊಕ ಅಂಚನೆ ನನ್ನ ದುಂಬುದ ಪಟ್ಟಾಧಿಕಾರಿ ಆದುಪ್ಪು ನಂಚಿನ ತನುಷ್ ಪೂಜಾರಿ ಆರ್ನ ಪುಲ್ಲಿ ಆಯ್ನಂಚಿನ ತನುಷ್ ಪೂಜಾರಿ ಮೇರೆನ್ ಮೋಕೆಡ್ ಈ ಒಂಜಿ ಕಾರ್ಯಕ್ರಮಗು ಎತ್ಕೊನೊಂದುಲ್ಲೆ ಆಕ್ಚುಲಿ ದಾದ ಗೊತ್ತುಂಡೆ ಒಂದು ಯಾರು ಒಂಜಿ ಕಾಲೋಡು ದಾದ ಬಂದಾಗ ನಮ್ಮ ಜೈನರ್ ನಕಲುಲ್ಲೆ ಅಂತೆ ಮೂಡು ಬಿದ್ದೆಲ್ಲ ಮೊಕ್ಕಲಿಗೆಲ್ಲ ನಮ್ಮ ಬಾರಿ ಲಡಾಯ ಮತ ಆಡು ಜೈನರ್ ನಕಲೆ ಲಡಾಯ ಆಡು ಮೂಡು ಬಿದ್ದೆಲ್ಲ ಮುಲ್ಕಿದ ಮತ ಮೊಕ್ಕಲಿಗೆ ಕಾಂತಾಬಾರ ಬುಧಬಾರೆ ಕೊಲ್ಲುರ್ದ ನಮ್ಮ ಕಾಂತಾಬಾರ ಬುಧಬಾರ್ದ ಭತ್ತದ ಮೊಕ್ಕಲಿಗೆ ಸಾಯಿ ಮಲ್ತೇರಿ ಎರೆಗೆ ಸೆಮ್ಮಂತೋಡು ಉಂಡತ್ತೆ ಅವಳು ಮತ್ತೆ ಸಾಯಿ ಮಲ್ತೇರಿ ಆ ಸಾಯಿ ಮಲ್ಪುರಾಗ ಆದಾಗ ಮಕ್ಕಳು ಬಂಡೇರು ಕುಲ್ಲು ಬಡ್ತೀರಿ ಮುಲ್ಕಿ ಪೋಯಿ ಬಂದು ನಮ್ಮ ಮುಲ್ಕಿ ಬತ್ತೇರು ಒಂಜಿ 100 ವರ್ಷ ಮುಟ್ಟ ಮುಲ್ಪತ್ತೇರಿಗೆ ಅದಕ್ಕೆ ಬೊಗ್ಗುಲ್ ದಾಳಿ ಮಲ್ತೇರಿ ಒಂಜಿ ವರ್ಮ ಮಾಗಡದ ಒಂದ ಅವಡತ್ತ ಬಂಡೇರು ಒಂಜಿ ಒಂದು ಮಾಗಂದಡಿ ಬತ್ತಿನ ಹಂಚ ವರ್ಮ ಮಾಗಡದ ಇಲ್ಲಿ ಮಲ್ತೇರಿ ಯಾರು ನಿಖಿಲೇ ಸತ್ಯ ಮನ್ಪಿಡಿ ಐದು ಪಕ್ಕ ಮುಲ್ತುಂಡು ಪಕ್ಕ ಅರಮನೆ ಅವ್ವ ಮುಂದೆ ಬೂಕ್ ಮತ ಇರ್ಬೋದ್ರ ಗೊತ್ತಾಗ್ಲತ್ತ ಅರಮನೆ ಅವಳು ಮತ ಮಲ್ತೇರಿ ಐದು ಪಕ್ಕ ಗುಡ್ಡ ಸಾರ ಎಜ್ಜು ಮತ ಕೆಲವು ನಿಯಮ ಒತ್ತುಂಡು ಅದ್ರ ಇತ್ತೆ ಒಂದು ನಿಖಿಲೆಗೆ ವಿಷಯ ಬಂದೈತೆ ದಾಯಿಗೆ ಒಂದು ಮಾಗಡದಡಿ ಬಂದೆ ಬತ್ತಿನ ಪಡೆದು ಒಂದು ಅರಸುಳು ಅಕಲು ಕೊತ್ತಿ ಕಾಂತಾಬಾರ ಬುಧಬಾರ್ದ ಅಕಲು ಆಟ ಆಡ್ಬಿಟ್ಟು ಮತ್ತೆ ಬಲ್ತೀನಿ ಅಕಲು ಆಡತ್ತೆ ಇತರ ಹೆಂಚ ಗೊತ್ತುಂಡೆ ಒಂದು ಈ ದೈವ ಇಡೆಗೆ ಹೆಚ್ಚ ಬರ್ತೀನಿ ಅಂಜನ ಒಂಜಿ ದೈವತೆ ಅಂತ ಸುರುಟು ಬಂತ ಅದೇ ಗೊತ್ತಾಪನಿಕ್ಲೆ ಉಳ್ಳೆ ಅನ್ ಮಾಡಿದ ಮಿತ್ತದ ಉಳ್ಳೆ ದೇಬೆ ಉಂಟತ್ತೆ ಉಳ್ಳೆ ದೇಬೆ ಅನ್ ಬಂಡ ದಾದ ಅನ್ ಬಂಡಾಗ ಒಂಜಿ ಕಾಲು ದಾಲೆ ಅನ್ ಬಂಡಾಗ ಉಳ್ಳೆರು ಗುತ್ತುನ್ ಬಡ್ದು ಒಂದು ಜಾಗ ಉಂಡು ಮೂಲು ಉಳ್ಳೆರು ಗುತ್ತುನ್ ಬಂದು ಸ್ವಲ್ಪ ಧರ್ಮಸ್ಥಳದಲ್ಲಿ ಒಂಜಿ ಉಳ್ಳೆರು ಗುತ್ತುನ್ ಜಾಗ ಉಂಡು ಒಂಜಿ ಅಡೆಗೆ ದಾಲೆ ಗೊತ್ತುಂಡೆ ಒಂಜಿ ಒಳ್ಳಾಡು ಮದ್ಮಲಾತ ಜೊಲು ಹಲೆಡ್ ಮದ್ಮೆ ಹಾಪುಡು ಏರೆಗೆ ಸಿದ್ದು ಕುದ್ದೆ ಎದ್ದೇರು ಕುಂದೆ ಏನ್ ಬಂದೆ ಆಗ್ಲೇ ಮದ್ಮೆ ಆನೆಗ ಅಕುಲು ದಾಲೆ ಮಲ್ಪೇರು ಗೊತ್ತುಂಡ ಬೊಕ್ಕ ಲಾಸ್ಟ್ಗೆ ಹಾಕಲು ಎಲ್ಲ ಅಪ್ಪೆ ಮತ್ತೆ ತೀರ್ಪೋಯ್ ಬೇರು ಹಾಕಲು ಆ ಒಂದೇನು ಕೊಡುದು ಮಲ್ಪುಜಾರಿ ಪರಕೆ ಮಾಡುದು ಜೇರು ಇವರಿಗೆ ಬಜ್ಪೆ ಮುಂದೆ ಬಜ್ಪೆ ಬಂದು ಉಂಡತ್ತೆ ಪೆರಿಯ ಬಜ್ಪೆ ಬಂದು ಅವಳು ಈಶ್ವರ ದೇವರು ಅಲ್ತರದ ಪರಕೆ ಅವಳು ಮಲ್ಪೆ ಅದಕ್ಕೆ ಮೊಲೆಗೆ ಕಣ ಕಟ್ಟುಂಡು ಬಾಲೆಗೆ ಬೊಕ್ಕಾರು ಉಂಡಾಯಿ ಬೊಕ್ಕ ಮಲ್ಲ ಪೊಂಡಾಯಿ ಬೊಕ್ಕ ಉಂಡದು ಹಳೆ ಕಣ ಕಟ್ಟುಡು ಹಾಲು ಬೋದು ಒಂದು ಈಶ್ವರ ಅಡೆಗೆ ಬಜ್ಪೆ ಪೋದು ಅಡೆಗೆ ಉಂಡಕ್ಕೆ ಈಶ್ವರ ದೇವರಿಗೆ ಆಗ್ಲಿ ಮತ ಉಂಡು ಪಾಡ್ವೆ ದುಂಬು ಮತ ಪಂತಿನ ವಿಷಯ ಮಲ್ಪೇರೆ ಮಲ್ಪಡಗ ಅದಕ್ಕ ದೇವರ ಅಲ್ಪೇರು ಮಾಯ್ಕ ಅಲ್ಪೇರು ಎರಡು ಮೈಕ್ ಅಲ್ಪೇರು ಅದೇ ಪೊನ್ನಾಡು ಮೈಕ್ ಅದಕ್ಕೆ ಅಲ್ಲಿ ಬಿಲ್ಪೋರು ಅಂಚಂಡ ನಿಕುಲು ಇಂಚ ಮಲ್ತಾಡ ಇಂಚ ಎನ್ನ ಕಂಡಡೆ ಇಲ್ಲ ತಕುಲ್ ದಾದ ಅನ್ಪೇರು ಎನ್ನ ಕುಟುಂಬ ತಕುಲ್ ದಾದ ಅನ್ಪೇರು ಬಂದಾರು ಬಿಲ್ಪೋರು ಅದಕ್ಕೆ ಅದು ಬಂಡೆ ಬಿಲ್ಪಚ್ಚೆ ನಿಕ್ಕ ನಿನ್ನ ಸ್ಥಾನ ಮತ್ತೆ ಅಲ್ಪ ಬಲ್ಪಣ್ಣಿಂದ ಇಲ್ಲ ಅಲ್ಪಂಡು ನಿಕ್ಕೆ ಹಂಗ ಸ್ಥಾನ ಮಲ್ಕೊಂಡು ತೆತ್ತುಕೊರ್ಪೆ ಅನ್ ಮಾಡಿದೆ ಇದು ದೇವನ ಮಾತ್ರ ವಜ್ಜತ್ತ ಮಾತ್ರ ಅನ್ಬಿಡ್ಯಾರೆ ಮಲ್ಪ ಅನ್ಬಂಡೇರಿ ಮಲ್ಪೊಳಗ ಆ ಬಂದ್ರೆ ಮತ್ತೆ ಬತ್ತೇರಿ ಭತ್ತದ ಮೂಲ ಕುಲ್ಲುಡಗದ ಗೊತ್ತುಂಡೆ ಮೂಲ ಜುಮಾದಿನ ದುಂಬೆ ನಾಟದೆ ಒಂಜಿ ಕೊಡ್ಡೆ ಎದುರುಡೆ ಮುಲ್ಪ ಏನೇ ಉದ್ದೇಕ ಸರಿ ಉಂಡು ಆ ಜುಮಾದಿನ ನಮ್ಮದು ಮೂಲ ಹಾಲು ಭತ್ತದ ಗಂಡೆ ಎಗ್ಗುಲು ಇಂಚ ಭತ್ತ ಇಂಚ ಬಾಲ್ಪುಳ ಹೇಳ್ಬಾರ್ದು ಐಕ ಜುಮಾದಿ ಬಂಡೆ ಜಿಜ್ಜಿ ಉಂಡೆ ಗ್ರಾಮ ಯಾನು ಮುಕ್ತ ಅಧಿಕಾರ ಮೂಲಿಯರಿಗಳ ಸ್ಥಾನ ಮಲೆ ಕೊರ್ಪುಜಿ ಏನು ಬಂದು ಪಣ್ಪೆ ಅದಕ್ಕೆ ಅಗ್ಲೆಗ್ರೆ ಏಳು ಏರ್ಲು ಬಗಲಿ ರಾತ್ರಿಗೆ ಲಡೆ ಹಾಪುಡು ಲಡೆ ಅದು ಬಾರಿ ಉದ್ದಟ್ಟು ಆಗಲ್ಲ ನೆತ್ತರು ಮಾತ ಬೋಪಿನ ಉಂಡು ಉಂಡು ಒಂದು ಅಂದ ಸೆಡೆ ಹೋಗ್ತದೆ ಮಾಡ್ದ ಅಲ್ಪ ಬೋದು ಕಡಲು ಹೋಗ್ಬಿಡು ಅಂಜದ ಮಕ್ಕಳು ಉಂದೆತ್ತು ಏನೇ ಗೊತ್ತಾಗ್ಬಿಡು ಧರ್ಮದೇವ ಜಾರದ್ದೆ ಗೊತ್ತಾಗ್ಬಿಡು ಜಾರದ್ದೆ ಗೆಂದಗಡಿ ಅದು ಬರ್ಪೆ ಗೆಂದಗಡಿ ಅದು ಬರ್ತದೆ ನಿಕಲ್ದಾಗಿ ಇಂಚ ಗಲಾಟೆ ಅಲ್ಬಿಡು ಅಂಜನ ಇಂಚ ಉಂಡು ಮಾಡ್ದೆ ಬೊಟ್ಟು ನಂಗೆ ಬಪ್ಪನಾಡು ಉಳ್ಳಲ್ಲಿ ಮಲ್ಲ ದೇವಿ ಉಂಡು ಆ ದೇವಿ ಕಾಯ್ತಲ್ಲ ನಮ್ಮ ಪೋಯಿ ಬೋದು ಅರೇಂಜ್ ಆಡ್ಬೇರು ಅಂಚ ಅಡೆ ಹೋಗ್ಬೇರು ಅಡೆ ಬೋಡೆಗೆ ಹಾಕಲು ಮಾಡ್ಬೇರು ಬಿದ್ದಾಡ್ ಬೈದಿನ ಅಕ್ಲೇನು ನಮ್ಮ ಪಿರಗಡ ಪುಂಡ ಸರಿ ಹತ್ತು ನಮ್ಮ ಅಕ್ಲೆಗೆ ಸ್ನಾನ ಮಾಡ ಕೊರಡು ಮೂಳು ಅನ್ಬಾರ್ದು ಅಂಜಲ್ ಸ್ವಲ್ಪ ಕೊರ್ಬಿಣಿ ಅಂಕಲು ದಾದ ಅನ್ಬಾರ್ದು ಮಾಡ್ಬೇರು ಅದಕ್ಕೆ ಯಾರು ಗಂಧ ಪಾರವೇ ಸ್ವಲ್ಪ ಮೂರುಂಡು ಅನ್ಬಾರ್ದು ಅವತ್ತು ಧರ್ಮಸ್ಥಳ ಅಲ್ಲೇ 3 ದಿನ ಧರ್ಮಸ್ಥಳ ಮತ್ತು ಮುರುಳು
ಅಲ್ಪ ಮಾತ ಗುತ್ತು ದಾಖಲೆ ಮಾತ ಕಣ್ಣ ಕಟ್ಟುಂಡು ಇಂಚ ಮಲ್ಪೊಂಡು ಬೊಕ್ಕ ಗುತ್ತು ದಾಖಲು ಮಾತ ಅವೇನು ಮಾತ್ರ ಮಲ್ತೇರು ಅಂಚನೆ ಉಳ್ಳಾಯ್ತು ಪಂಡತ್ತನಿಕ್ಲೆಗೆ ಅಡು ಬೊಕ್ಕ ಜುಮಾದಿನುಂಡು ಬೇತಂಡು ಬೊಕ್ಕ ಜಾರಂತೆ ಮಾತ ಮಕ್ಕಳು ಮಾತ ಒಂಜಿ ಒಟ್ರಾಸಿ ಅನ್ಮ ಸಕ್ಸಿಲುಂಡು ಮೂಲಿತ್ತೆ ಇತ್ತ ವಿಷಯ ಪೂರ ಪಡ್ಡೆ ನನ್ನ ಮುಲ್ತ ಮೂಲ ಪುರುಷರು ಯಾರು ಈ ಮಾಗಂದಡಿ ನಾಯಿಗೇರ್ನ ಮೂಲ ಪುರುಷರು ಮೂಲು ಮಾಗಂದಡಿ ಪದ ಉಂಡತ್ತೆ ಮೂಲ ವಜ್ಜೆ ಸಂಸಾರ ಅತ್ತು ದುಂಬುಡ್ದುಂಚಿ ಯಾನ ಆಜಿ 7 ವರ್ಷ ಒಪ್ಪುನಲ್ಲ ಮುಲ್ಪ ಮುಂದು ಮಾತ ಒಂದೊತ್ತುನು ಗೋವು ನಮ್ಮ ಧರ್ಮಸ್ಥಳ ಅದು ಈರು ಪಂಡ ನಮ್ಮ 7 ವರ್ಷ ಒಪ್ಪುನಲ್ಲ ಯಾಕೆ ಬೋಂದತ್ತೆ ಪಂಡಗ ಎಂಕಲ್ ಹಿಡಿದು ದುಂಬಿ ಬೇತಾಕೊಳ್ಳುತ್ತೆ ಮೂಲು ಮಕ್ಕಳು ಅದಕ್ಕೆ ಬಂದು ಮತ್ತೆ ಬೇತೆ ಕೊಟ್ಟು ಮತ್ತೆ ಗುರುಕರ್ನಾಕ್ಲು ಮತ್ತೆ ಬೇತೆ ಮುಂದೆ ಕಿತ್ತಂದು ದಣಿಕಲ್ನಾಕ್ಲು ಬೇತೆ ಎತ್ತೇರು ಆ ದಣಿಕಲ್ನಾಕ್ಲು ಮತ್ತೆ ಬಂದ್ಬೇರಿ ಎಬ್ಬಲ 2 ಬಂದ್ಬೇರಿ ಎಬ್ಬಂಬೆ ಗುತ್ತಿನಾರ ಎಬ್ಬಂಬೆ ಗುತ್ತಿನಾರ ಮುಂದೆ ಸತ್ಯಗದಿ ಕುಡ್ಲದಾಕ್ಲು ಐಡ್ ಬಕ್ಕ ಆಗಲ್ ದಾಳಿ ಗೊತ್ತುಂಡೆ ಈ ಡಿಕ್ಲೇಷನ್ ಬತ್ತಿ ಸಾತಿಗೆ ಆಗ್ಲು ಡಿಕ್ಲೇಷನ್ ಪಾಠ ಮಾಡ್ತೇವೆ ಬೇತೆ ನಮ್ಮನೆ ಆಡಿ ಸೊ ಮೂಲು ಎಂಕುಲು ಬತ್ತ ಸಾಧಾರಣ 100 ವರ್ಷ ಕರಿ 100-105 ವರ್ಷ ಅವು 5 ದುಂಬದಾಕ್ಲು ಬೇತೆ ಹಾಕಿರುತ್ತೇವೆ ಅಂತ ಆ ನಮ್ಮನೆ ಮತ್ತೆ ಅವ್ನು ಬೋದು ಬತ್ತನೊಂದು ಈತ ಮೂಲು ಗಡಿ ಐತೆ ಐಡ್ ಬಕ್ಕ ದಾಲೆ ಮುಂದ ಅವಡು ಬಂದಾಗ ಮೂಲು ಈ ನಮ್ಮನೆ ಮತ್ತೆ ಅವ್ನು ಹೊರಗ ಮೂಲು ಮಕ್ಕಳು ಪೂರ ಎನ್ನಕ್ಕಿಲ್ಲ ಬಚ್ಚದಾಗ್ಲು ಯಾರು ಮೂಲೆ ಎತ್ತಿನ ಅಯ್ಯನೆಲ್ಲ ಅವಳು ಪಡ್ಡಲ್ಲ ಅನ್ಬಂದು ಅಲ್ಪೊಂಡು ಅವಳು ತಿನ್ನಗಳು ಮೂಲೆತ್ತಿನ ಎಂಡಲ್ಲ ಬಕ್ಕ ಅನ್ನದಾನ ಮೂಲು ಯಾರು ಶಾಲೆ ಬೋರಕ್ಕೆ ಒಂದು ಬಚ್ಚಪೇಲೆ ತಗೋದು ಯಾರು ಅವಲೇಕ ಬಚ್ಚಬೇಡಿ ಶಾಲೆ ಕಲ್ತೀನಿ ಮತ್ತ ಬಚ್ಚಪೇ ದೊಡ್ಡಗಟ್ಟದಲ್ಲೇ ಅವಳುಂಡು ಆ ನಮ್ಮನೆ ಮತ್ತೆ ಮಲ್ತೇನೆ ಅಂಚ ಉಂದಾದ ಈ ನಮ್ಮನೆ ಮತ್ತೆ ಮಲ್ತೇನೆ ಹಿರಿಯರ್ದು ದುಂಬು ಏರಾದಿತ್ತೇರು ನಾಯಿಗೇರು ಒಲ್ ಮುಲ್ಲ ಅಂದ್ ಎರಡು ದುಂಬ ನಾಯಿಕೇರು ಬಂದಾಗ ಎಲ್ಲ ಅಜ್ಜರಿತ್ತೇರು ತೊಲೆ ಅವಳು ಉಳ್ಳೇರು ಡೋಗ್ರ ಪೂಜಾರಿ ಬಂದ ಅವ್ರು ಉಳ್ಳೇರು ಆಗ್ಲ 5 ದುಂಬು ಬಕ್ಕ ಮಕ್ಕಳು ಈ ಮೈಟು ಮಕ್ಕಳು ಚಪ್ಪರ ಪೂಜೆ ಆಗ್ತಾರೆ ತಮ್ಮಲ್ಲೇ ಬರ್ತಿರ್ತಾರೆ ಅಗಲ್ಡತ್ತದೆ ಹೆಂಗ ತಿಕ್ಕಿನ 1970 ಅಧಿಕಾರ ಬರೋಡು ಬಂಡೆ ಗೊತ್ತಲ್ಲ ಓಲೋಳು ಪುನಗ ಬಾತ ಒಂದು ಮಾಲ್ಪಣ ಮೂಲ ಪಕ್ಕ ಎಲ್ಲ ಮುಂದಿದ್ದಾರೆ ಅಂಜಾರ ಈನೇ ಬರ್ತದ ಮಾಲ್ಪಡು ಅದಕ್ಕೆ ಹರಿಭಟ್ರು ಹಳೆ ಗಡ್ಡ ಹರಿಭಟ್ರು ಇರ್ತೇನೆ ಹರಿಬಗ್ಗಡ್ಡ ಹರಡಕ್ಕೆ ಡಿಗಲ್ ಪಂಪರಿ ಗಡಿ ಪತ್ತೋಡಿ ಈ ಜನಕ್ಕೆ ಆಪೂಜ್ ಬಂದ್ ಬರುತ್ತ ಅಂಜನ ಯಾರ ಬಂಡೆ ಎನ್ನ ಕೆಲಸ ಬಿಡೋಡಾಪಡತ್ತೆ ಮುಂಡು ಸರ್ಟಿಫಿಕೇಟ್ ಉಂಟವಳು ಕೆಲಸ ಬಿಡೋಡಾಪಡತ್ತ ಕಂಡು ಈ ದಯಲ ಬೋರ್ಡ್ ದೈವ ಬುಡ್ಪಿನೇಜಿ ಈ ಏತ್ ಕೋಡಿ ಪೋದು ಮಾತ ನಿಂದ ಬಜ್ಜಿ ಬೇರೆ ಒಂದು ಮಾತ ಅಭಿನಂದ ಹೋಟೆಲ್ ನೋಡುದು ಮಾತ ಅಂಡ ನಿನ್ನ ದೈವ ಬುಡ್ಪಿನೇಜಿ ಈ ಗಡಿ ಪತ್ತೋಡಿ ಏನ್ ಬಂದು ಇತ್ತನೆರಡು ಏನ್ ಮಾಡ್ಬೇಕು ಕೆಲಸ ಬಿಡೋಡಾಪಡತ್ತೆ ಅದಕ್ಕೆ ಇತ್ತನೆಂಡೆ ಏತ್ ಕಾಸು ಉಂಟು ಅದೇ ಕಾಸು ಇಲ್ಲ ಸೈನ್ ಅಂತಲ್ಲ ಉಂಟು ಅಂಜನೆ ಏನ್ ಮಲ್ತು ಪ್ಲಾನ್ ಮಾಡ್ಯಾರ ಸುಳ್ಳು ಐತಾ ಅಂಜನೆ ಆಗ್ತದೆ ಅಡ್ ಬೊಕ್ಕ ಗಡಿಯ 1970 ದಾನ ಗೊತ್ತುಂಡೆ 70 ಉಂಡೆ ಅಧಿಕಾರ ಎಲ್ಲ ಮೂಲಿದ್ದೇರು ಮೂಲು ದಾಲ್ತಿನೆಟ್ಟ ಹತ್ರ ಉಂಡೆ ಅಧಿಕಾರ ಎಂಕೆ ಕೊರಿಯರು 70 ಬೊಕ್ಕ 79 ಮುಟ್ಟ ಪಿರ ಗಡಿ ಆಫೀಸ್ ಬಂದಾಲ ಬಟ್ಗ ಹರಿ ಬಟ್ಟ ಪಂಡಿ ಬೊಕ್ಕ ಗಡಿಯ ಅವಡು ಏನ್ ಪಡ್ದ ಅವಡು ಬೊಕ್ಕ ಗಡಿ ಆಡು ಅಲ್ಲ ಇತ್ತ ಒಂಜಿ ದೈವದ ಪಡ್ಡೆ ಬೇತೆ ಜುಬಾದಿ ಉಂಡು ಜಾನದೇ ಉಳ್ಳೆ ಬೇತೆ ಒಟ್ರಾಸಿ ಎನ್ಮ ಶಕ್ತಿಲು ಉಳ್ಳ ಮುಲ್ಲ ಈರ್ ಗಡಿ ಪತ್ತೋರ್ ದುಂಬು ದಾದ ಬೇರೆ ಮಲ್ತು ಅಂತ ಯಾರು ಸೆಂಟ್ರಲ್ ಬ್ಯಾಂಕ್ ಇಡುತ್ತೆ ಸೆಂಟ್ರಲ್ ಬ್ಯಾಂಕ್ ಉಜ್ಜನೆ ಮುಟ್ಟ ಪೋಯ ಭೋಪಾಲ್ ಮುಟ್ಟ ಪೋತೆ ಇವನು ಕ್ರಿಸ್ತ ಸೆಂಟ್ರಲ್ ಕ್ರಿಸ್ತ ಸ್ವಾಮಿ ದಕ್ಲು ಅವ್ರು ಕಲ್ತೊಂದಿತ್ತಿನ ಬುದ್ಧವೇ ಕೃಷ್ಣ ಸ್ವಾಮಿ ಅವ್ರು ಪೋತೆ ಆಶ್ರಮ ಪೋತೆ ಲಾಸ್ಟಿಗೆ ಅಲ್ಪ ಬಕ್ಕೆ ಇವನು ಅಜ್ಜಿ ಇದ್ದ ಎಲ್ಲ ಇತ್ತ ಬೋರು ಕಾಸಿ ಮತ್ತೆ ಪೋಪೆ ಇರ್ತಲೆ ಅಡೆಗೆಲ್ಲ ಪೋಪಿನ ಇತ್ತನು ಅಲ್ಲ ಬಕ್ಕ ಬಂಜಿ ಬೇರೆ ಮತ್ತೆ ಶುರುವಾಡ್ ಬಟ್ಟಿ ಪೋಪಿನ ಬಟ್ಟಿ ಉಂಡು ಅದಕ್ಕೆ ಉದೇ ಒಂದು ಜನಾರ್ದನ ಪೂಜಾರಿ ಉಳ್ಳೇರು ಅದಕ್ಕೆ ಉದೇ ಉಳ್ಳೇರು ವೈಟ್ ಸೆಂಟ್ರಲ್ ಅಂತ ಅವ್ನ ಮತ ಉಳ್ಳೇರು ಅಜ್ಜ ಆನಮನೆಡು ಮತ ಒಂದು ಬೊಕ್ಕಲ್ಲ ಅತ್ತಿಗೆ ಒಂದು ಗಡಿ ಬತ್ತೊಂಡ್ಬಿಟ್ಟ ಅಜ್ಜ ಗಡಿ ಆಯ್ತು ಗಡಿ ಬತ್ತನ ಕ್ರಮ ಪುರ ಎಂಚ ಗಡಿ ಔಡಂಡ ಮೂಲು ಒಂದು ಗಡಿ ಔಡಂಡತ್ತೆ ಮೂಲ್ ಗಡಿ ಔಡಂಡ ಗುಡ್ಡೆನ ಹಾಕ್ಯಾರ ಬಂದು ಉಳ್ಳೇರು 6 ಬರೋಡು ಅಲ್ಲಿ ಉಂಡೆ ಸ್ವಲ್ಪ ಉಂಡು ಪೊಟ್ಟು ಕೊಂಡು ಗುಡ್ಡೆನ ಹಾಕ್ಯಾರ ಬರೋಡು 6 ಬರ್ತದೆ ಎಂಕಲಿಗೆ ಎಣ್ಣೆ ಕೊರೋಡು ಐಟ್ ಬಗ್ಗಿತ್ತ ನಾಯ್ಕರು ಬಂಕೆ ನಾಯ್ಕರು ಬಂದು ಉಳ್ಳೇರು ಅವಲ್ಲ ಅಕುಲ್ಲು ಬರೋಡು ಇತ್ತೆ ತುಂಬಾ ಅಕುಲಿತ್ತೆ ಗುಡ್ಡೆ ನಾಯ್ಕರು ಬರ್ತದು ಎಣ್ಣೆ ಕೊರೋಡು ಎಣ್ಣೆ ಕೊರ ದರ್ಶನ ಮತ ಅವಡು ದೈವ ಪರೋಡು ದೈವ ಪಣ್ಣದಾಯಿ ಬೊಕ್ಕ
ನಂಗೆ ಈ ಗಡಿ ಉದಾಹರಣೆ ಬಲೆ ಬತ್ತ ಜಿಪಿನ ಅಂಡ ಒಂದು ಒಡೆ ಕೂರೋಡು ನಮ್ಮ ಅರಸುಲಡೆ ಕೂರೋಡು ವರ್ಮ ಮಾಗಡ್ದ ಗಡಿ ಮಾತ ವರ್ಮ ಮಾಗಡ್ದಕ್ಕೂ ಸೇರುವರು ಅದಕ್ಕೆ 9 ಮಾಗಡೆ ಅನ್ಬಡ್ದು ಅವು ಸೇರಾಯಿ ಬಕ್ಕ ಉದ್ಯಾನ ಕೊಡುದ ಹಾಡ ಕೊಂದ ಆರು ಇಡೀ ಮಾತ ವರ್ಮ ಮಾಗಡ್ದಕ್ಲೆಲ್ಲ ಸೇರ್ತಾವ್ರು ಸೇರ್ದ ಬಕ್ಕ ಕಳ್ಳ ಪಡ್ದು ಪಡ್ಬೇಡು ಅದ್ರಲ್ಲಿ ಬ್ಯಾಗ ಪುದಾರಿ ಜಲ ಜಿಪಿನ ಏನ್ ಪಡ್ದು ನಾಯ್ಕೇರ್ ಬಂಡಾಗ ಏಕುಲು ಆಡ ಕೆಲಸ ಮಲ್ಪಡಕ್ಕಳು ಏಕುಲು ಸೇವೆ ಮಲ್ಪಡಕ್ಕಳು ಏಪ ಹೊರ ಗಡಿ ಆಯ್ಬಕ್ಕ ಒಂದು ಆಯ್ಬಕ್ಕ ಹಾಕಲ್ ಮಾತ ಒಪ್ಪಿಯರ ಎಕ್ಕಲಿಗೆ ಬೊಕ್ಕ ಯಾರು ಎನಕಲ್ಲ ಅಪ್ಪೆ ತೀರ್ಬೋಡಲ್ಲ ಎಕ್ಕಲಿಗೆ ಸೂತ ಗಜ್ಜಿ ಏರ್ರಜ್ಜಿ ಅರಸುಲ್ ತೀರ್ಬೋಡ ಮಾತ್ರ ಇದಿಗಿಲ್ಲ ಅವೇ ಅವಳು ಅರಸುಲ್ ನಿಕಲೆನ ನಾಯ್ಕೇರನ್ ಲೆಪ್ಪುನ್ ಗಾಡಿ ಪಟ್ಟಣ ನಾಯ್ಕೇರ್ ಬಂಡ್ಲಿತ್ತೇರಿ ನಾಯ್ಕೇರ್ ಬಂಡಲ್ಲಿ ಎತ್ತಿ ಬಂಡಿ ಜತ್ತ ನಾಯ್ಕೇರ್ ಬಂಡಾಗ ನಾಯ್ಕೇರ್ ಬಂಡೈತ ವರ್ಮ ಮಾಗಡಿ ಉಂಡತ್ತ ಮಾತ ಕಳ್ದ ಕೇಂದ್ರ ಮಾತ ಒಂದ್ ಮಲ್ತದ ವರ್ಮ ಮಾಗದ ಕೇಂದ್ರ ಅವು ಎಂಕಲಿಗೆ ಆರು ತೀರ್ಬೋಡ ಮಾತ್ರ ಎಂಕಲಿಗೆ ಒಂದು ಸೂತಗಾಯ ಜನ ಸೂತಗಾಯ ಇನ್ನಿಗಿಲ್ಲ ಕೂಡ ದೈವ ಲೆಪ್ಪರಂಡೆ ನಾಯ್ಕೇರ್ ಬಂದು ಅವ್ ಗಾಡಿ ಪತ್ತನಾನಿ ಮುಂದೆ ಮೂಲ ಸುರುಡು ಬಪ್ಪಲಾಡ ಉಲ್ಲಾಲ್ ದಿನ ಮುಂದೆ ದೇತರು ನಮ್ಮ ಬಪ್ಪಲಾಡ ದಿನ ಉಲ್ಲಾಲ್ ದಿನ ನಮ್ಮ ಅನುಗ್ರಹ ಪಡುತ್ತರುಡು ಬೊಕ್ಕ ಮಾತ ಲೆಪ್ಪುರ್ ಮಾತ ಲೆಪ್ಪುರ್ ಒಂದು ಇರ್ ಗಾಡಿ ಪತ್ತಿ ಬೊಕ್ಕ ಇರಗಾಯಿನ ಒಂದು ಜವಾಬ್ದಾರಿ ಲುಕ್ಕೊಂಡು ಅಂದೆ ಅವು ಎಂಚಿನ ಬರ ಜವಾಬ್ದಾರಿ ಗಡಿ ಪತ್ತಿ ಬೊಕ್ಕ ಬೋಲುಂಡತ್ತೆ ಬೋಲ್ ಗಡಿ ಪತ್ತಿ ಬೊಕ್ಕ ಜವಾಬ್ದಾರಿ ದಾದ ಬಂದಾಗ ಮುಂದೆ ಅವಳು ಗುಡಿ ಕಟ್ಟಕ್ಕೆ ಅದಕ್ಕೆ ಕೇಳಿದ್ದಾರೆ ಅದಕ್ಕೆ ಗುಡಿ ಸರಿ ಇದ್ದಿ ಬೊಮ್ಮೆ ತಕ್ಳು ಮಲ್ತಿರ ಒಂದ್ ಮಣ್ಣದ ಗೋಡೆ ಅವನು ಮಾತ ಜೀರ್ಣೋದ್ಧಾರ ಮಲ್ಪೊಂಡು ಬಂದಾಡು ಆ ಜೀರ್ಣೋದ್ಧಾರ ಮಲ್ಪೊಳಗ ಏರ್ಲೈಕ್ ತಯಾರಿದ್ದೇನೆ ಬೊಕ್ಕ ದಾದ ಅಲ್ಪುಡು ಒಂದೇರು ಮಲ್ಪ ಒಡ್ಡೇರಿ ಎನ್ನ ಇಲ್ಲ ತಕ್ಕಲು ಈ ಹಣ್ಣಲ್ಲಿ ಒಂದೆರಡು ಪಡ್ಲು ಎನ್ನ ಪಡ್ಡಗೆ ಮದ್ನಾಡಿಗೆ ಬೊಮ್ಮಾಡಿ ಮದ್ನಾಯ್ತು ಅಂತೇಳಿ ಬೊಮ್ಮಾಡಿ ಅನ್ನ ಮಲ್ಲ ಮುಂದೆಟ್ಟು ಬಂದ ಕೆಲಸ ಹೊಡಿತೆ ಎನ್ನ ಬೊಡಿದಿನ ಜಾಗದಾಗ ಬರೋ ದುಡ್ಡಿ ಕಟ್ಟಕ್ಳು ಬಚ್ಪದಕ್ಳು ಅಕಲು ಮುಂದೆ ಮಾತ ಬಂಡೆ BS ಬಂಡೆ ಗೊತ್ತು ಬೊಂಬಾಡು ಬಜ್ಪೇಡು ಅಕಲು ಬಂಡೆ ಹೆಚ್ಚೆ ಗೊತ್ತುಂಡೆ ಮೂಲು ಈ ಗಡಿ ಪತ್ತುಂಡ ಉಂದಾಂಡ ಈ ನಮನೆ ಮತ್ತ ಮುಂದ ಆಪುನಾಂಡ ದಾದ ಅಲ್ಪುಣ ಬಂಡೆ ಅಲ್ಪುನಾಗ ಈ ದಾಲ ಮಲ್ಪದ ಬೊಟ್ಟಿ ಕೂಡ ಏಕುಲ್ ತೂಪ ಅನ್ಬಂಡ ಅಂಡ್ ಆಡ್ಬಕ್ಕ ಅವ್ಳು ಗಡಿ ಪತ್ತದ ಆಂಡತ್ತೆ ಆಡ್ಬಕ್ಕ 1970 ಇಡೇ ಬಂದಾಗ ಮೂಲ್ ಬಂದಾಗ ಮೂಲು ಏರ್ಲ ಮುಂದೆ ತಯಾರಿದ್ದಾರೆ ಮೂಲ್ ಮಲ್ಪರೆ ಎಗಳ್ಳ ಕಾಸು ಅಂಚಿ ಬಂಡೇರಿ ಅದಗ ಮುಂದೆ ಕಟ್ಟೋಡು ತಾವೇನು ತುಲೆ ರೀತಿ ಫೋಟೋ ಟುಂಡು ಯಾರು ಇದೆ ಓದಿ ಯಾರು ಕಂದಡ್ಡ ಫೋಟೋ ಮಾತ ಒಂದು ಅವಿನ ಕಟ್ಟಡಗ ಯಾರು ಕಟ್ಟೋಡಿ ಯಾರ್ಲ ಮುಲ್ಪದಕ್ಲು ಬಂಡೇರು ಇನ್ನು ಮುಂಚೆ ಒಂದೆಲ್ಲ ಸಾಯ ಮಲ್ಪಲಿ ಬೊಕ್ಕ ಮಲ್ತೇನೆ ಅವಿನ ಮಲ್ತೇನೆ ಹಿರೇಗ್ ಬೊಕ್ಕ ಇಂಚ ಪುರ ಇತ್ತ ಕೆಲವೇರೆ ಗುಪ್ಪುಂಡು ಈ ಕಾರ್ಗ್ ಮುಟ್ಟುಬಾಡ್ರೆ ಬಲ್ಲಿ ಅಂಚಿನ ಬುರದಾಲ ನಿಯಮಲುಂಡೆ ಅಂಚದಾಲೆ ಕಾರ್ ಮುಟ್ಟುಬಾಡ್ರೆ ಬಲ್ಲಿ ಬಂದದಾಲಜ್ಜಿ ಅಂಡ ಕೆಲವು ಮತ ಮುಂದೆ ಗಿಂಚ ಬಂದಾಗ ದಟೆ ಒಂದು ಬರುವಲ್ಲಿ ಜಾಗ್ರತೆ ಕೊಡು ಪಕ್ಕ ಕೆಲವು ಕಡೆ ಗುತ್ತಿನಾರು ಬಂದಾಗ ಇದು ವರ್ಮ ಬಾಗಡೈತೆ ಏಪ ಇದಕ್ಕೆ ಗಡಿ ಆಡ್ದೈತೆ ಅರಸುಲ ಅವ್ಳು ಗಡಿ ಆಡ್ದ ಇದು ವರ್ಮ ಬಾಗಡ್ದ ಅವಳು ಯಾನು ಪೂರಾ ಕೋಡಿಗೆಲ್ಲ ಮತಕ್ಕೂ ಬತ್ತೆ ಇದು ಪಂಡ ಒಂದು ಎಕ್ಕರ್ಗೆ ಪೂರ ಈರ್ನ ಪೂರ ಓಲ್ ಮೂಲು ಉಂದುಂಡು ಪೂರ ಅವಳು ಏತು ಕೊಡ್ಡಿ ಸನ್ಮಾನ ಮಲ್ತೇರಿ ಪೂರ ಅವಳು ತುಳೆ ಬಲ್ ಏಪಲ ದೆಪ್ಪಲ್ತೆ ಏತು ಕೊಡಿ ಸನ್ಮಾನ ಮಲ್ತೇರಿ ದಯ ಮಲ್ತೇರಿ ವೈಕ್ ಮಲ್ತೇರಿ ಮಲ್ಪಳ ಕೆಲಸ ಇವನು ಕಂದಬಾರೆ ಪುದಬಾರೆ ಅವನು ಸಮೇತ ಯಾನೇ ಮಲ್ತಿದವಳು ಆಡಿಟ್ ಮಾತ ಮಲ್ತೊಂದು ಮಿತ್ತೀನಿ ಯಾನೇ ಸೋಮಪಾರ್ಸು ಮತ್ತೆ ಲೆತ್ತಬೋದಾರು ನಡೆ ಏ ಮುಂದಾಲ್ಕೊಡು ಅಲ್ಲೇ ಮೂಲುಂಟು ಪುದಾರಲ್ಲ ನಮ್ಮನೆ ಮಾತ ಮಲ್ತೇರಿ ಬೇತೆ ಬೇತೆ ನಮ್ಮನೆ ಮಾತ ನಮ್ಮ ಮಲ್ತದೆ ಆತ ಪೂರ ಮಲ್ತದೆ ಅಲ್ಲಿ ಪೋದ್ರೆ ಜಾಗಿದ್ದು ನಮ್ಮ ಐತೆ ಅಂಚಾತನೆ ಎತ್ತು ಕೊಟ್ಟು ಎಂಕ ಸನ್ಮಾನ ಮಲ್ತೇರಿ అవును బొక్కబడ్డగా పూలతోడు ఉండాలి అవులు ಹೆಚ್ಚಿನ ಆಡಲ್ಲ ಬಪ್ಪಲಾಡಿಗೆ పోడవులు అవులు తానమాల ఉండవులు దానికి బొక్క బప్పలాడ ఉంದ ಐದೇ ಅರಬಡೆಗೆ ಐಕನೇಕ ಮತ್ತೆ ಹೆಚ್ಚಿನ ಉಂಡುಂಟ ಪೂರ ಪೋರೆಡ್ಡು ಇತ್ತೆ ಪೋರೆಜ್ಜತ್ತೆ ಯಾದೈತೆ ಪೋರೆದ್ದೆ ಅರಬಡೆ ಪೋದ್ರೆ ಕೆಲವು ವರ್ಷ ಅದು ಆರೋಗ್ಯ ಗೆಡ್ಡಜ್ಜಿ ಅಂಚ ಮತ್ತೆ ಕೆಲವು ನಿಯಮ ಉಂಟು ಆ ನಿಯಮ ಬೊಕ್ಕ ಏನು ಗುರುಕರೆ ಪೂರ್ಣಗ ಮತ್ತೆ ಅಲ್ಪ ಒಂದು ಬಾರಿ ಜಾಗೃತಿ ಮಾತ ಪಾತ್ರ ಮಂದು ಮಾತ ಉಂಟು ತಾಯಿಗೆ ಗುಡ್ಡೆ ನಾಯಕರು ಹಬ್ಬ ಜೊತ ಆರು ಒಳ್ಳೇರು ಇತ್ತ ಬಂಕೆ ನಾಯಕರು ಒಳ್ಳೇರು ಆತ 2 ಜನ ಮಾಗಂದಾಡಿ ಬೊಕ್ಕೊಂಜ ಉಂಟು ಬಂಡಾಗ ಹೆಚ್ಚು ಗೊತ್ತುಂಡು 5 ಗ್ರಾಮ ವರ್ಮ ಗ್ರಾಮ ಸಂಬಂಧ ಪಡೆದ ಒಂದು ನಮಿತ ಮೂಲತ ಕೈ ಮುಗಿನ ಒಂದು ಬಂಡಾರದಿಲ್ಲ 5 ಗ್ರಾಮದ ಬಂಡಾರದಿಲ್ಲ ಅದಕ್ಕೆ ಮೂಲ ಕೈ ಮುಗಿನ ಹೆಂಚಾನ್ ಬಳಿ 5 ಗ್ರಾಮ ಮೊದಲ ಜಾಗ ಪಡೆದೆ ಅದಕ್ಕೆ ಹೆಂಚಾನ್ ಬಂದ್ ಬಂದಾಗ ಎನ್ಮ ಜಾಗ ನಮ್ಮ ಪೂಜಾರ್ಲೆಗೆ ಎನ್ಮ ಜಾಗ ಗುತ್ತು ತಗಲಿ ಅಣತ್ತ ಎನ್ಮ ಜಾಗ ಗುತ್ತು ತಗಲು ಎನ್ಮ ಜಾಗ ಪೂಜಾರ್ಲಕಲು ಐಟ್ ಗಡಿ ಬತ್ತರ ಉಪ್ಪುನಕಲು 4 ಜನ ಆಗಲ್ಲ ಏನ್ ಕರ್ನಾಡ್ ಗೊತ್ತು ಗುಂಡಲ್ ಗೊತ್ತು ಐಟ್ ಬಕ್ಕ ಕೊರಂಟೆ ಬಿಟ್ಟು ಚಿತ್ರಾಪು ಗರುಡಿ ಐಟ್ ಬಕ್ಕ ಮುಳ್ಬಾಗ್ ಅಂತೇಳಿ 5 ಗಡಿ ಬತ್ತನಕಲು ಎನ್ಮ ಜಾಗದಾಗ
ಇಂತ ಮಾತ ಉಂಟು ಕೆಲವು ಮಾತ ನಿಯಮ ಮಾತ ಉಂಟು ನುಂಬ ಏತ್ ಜಾಗ ಎತ್ತಂಡು ಏನು ಒಂದು ಸಾಧಾರಣ ಏನು ಇದೆ ಬಂದ ಒಂಜಿ 16 ಮುಡಿ ಗಂಟ ಹಾ 16 ಮುಡಿ ಗಂಟ ಉಳ್ಳ ಇತ್ತಲ ಒಂದು ಬೇಕಲ್ಲ ರಾಜಾಬಾರ್ ಬಂದು ಇತ್ತಲ ಉಂಟು ತುಲೆ ಉದಾಹರಣೆ ಒಂದು ಬಾಕಿ ಇರುತ್ತೆ ಒಂದು ಮಾತ ಕೆಲವು ಮಾತ ಒಂದು ಡಿಕ್ಲೇಷನ್ ಮಾತ ಬೋಯ್ ಬಕ್ಕ ಕೂಡ ಅನ್ನ ಒಂದು ಬತ್ತನೆ ದೈವ ಬುಡ್ದು ಕೊಡ್ಲು ಓಲು ಅವಳು ಬುಡ್ದು ಕೊಡ್ಲು ಓಲು ಧರ್ಮಸ್ಥಳ ಕಡ್ತಲೆಗೆ ಒಂದು ಮಾತದ ಒಂದು ಕೊಡ್ದು ಈತು ಜಾಗ ನಿಕ್ಕು ಒಂದು ಮಾತ ಮಲ್ಪುಲು ಅನ್ ಬಂದು ಅಂಡೈತೆ ಯಾನ್ ಮಲ್ತೆ ಸತ್ತಿಗೆ ಅನ್ನ ಕುಟುಂಬದಿಗೆ ಅನ್ನ ಜೋಕ್ಲೆ ಬರ್ಬಿಡು ಐಕತ್ರ ಯಾನ್ ಪೂರ ಮಕ್ಕಳಿಗೆ ಬುಡ್ದು ಬರ್ತೇನೆ ಕುಟುಂಬದ ಕಲಿಗೆ ಪೂರ ಬುಡ್ದು ಬರ್ತೇನೆ ಅಲ್ಲೇ ಪೂರ ಮುಂದೆ ಜಾಗ ಮಾತ ಇತ್ತ 4 ಪೂರ ಸುತ್ತಮುತ್ತ ಪೂರ ಮುಲ್ತಾನೆ ಕಂಡ ಪೂರ ಮುಲ್ತಾನೆ ಅವ್ರು ರಾಜಾಮಾರ ಬಂದುಂಟವಲ್ಲ ರಾಜಾಮಾರೆ ರಾಜಾಮಾರ ಅವು ಇಲ್ಲಾಗ ಏತ್ ವರ್ಷ ಅವು ಇತ್ತ ಉಪ್ಪುನ ಈರು ಉಪ್ಪುನ ಇಲ್ಲಾಗ ಇತ್ತೆ ಎಂಕಲೆ ಇಲ್ಲ ನಮ್ಗೆ ಎಂಕಲೆ ದುಂಬುದ ಮಾತ ಕೆಲವುಂಟು ಇತ್ತೆ ಎಂಗುಲ್ ಬರ್ತವೆ 150 ವರ್ಷ ಒಂದು ಯಾನ ಇದು ಪುಸ್ತಕ ಕೊರಿಯರ್ ಐತೆ ಐಟು ಓದಿಯ ತಂಕರು ನಾಯ್ಕೇருந்து ಇತ್ತೆருந்து ಅವು ಏರು ತಂಕರ್ ನಾಯ್ಕರ್ ಪಂಡಗ ಇತ್ತ ಅವಳುಂಡು ಇತ್ತ ತಂಕರ್ ನಾಯ್ಕರ್ ಪಂಡ ಏರಿ ಗೊತ್ತುಂಡೆ ಮೂಲು ತಂಕರ್ ನಾಯ್ಕರ್ ಪಂಡ ದುಂಬದ ಕಾಲುಂಡು ಏರ್ ಮೂಲು ಬಲ್ದೆ ಏನದ್ದು ದುಂಬಿ ಏರು ಗಡಿ ಬತ್ತಿದೆ ಮೂಲು ಅಗ್ಲು ತಂಕರ್ ನಾಯ್ಕ ಏನ್ ಪಂಡ ತಂಕರ್ ನಾಯ್ಕ ಕುಲನೆ ಉಂಡು ಅವಳು ಹೊರಗೆ ಎಂಕ ಗಡಿ ಬತ್ತನಾಗ ದಾನ ಬತ್ತುಂಡೆ ಅದಗ ಮೂಲು ಲೆಪ್ಪುನಾಗ ನಾಯ್ಕೇರ್ ಪಂಡ ಲೆಪ್ಪು ಬಂದು ಅದಗ ನಮ್ಮ ಜನಕುಲು ಲಕ್ಕದ ಉಂಟು ಬಂಡೇರು ನಿಕುಲು ಅವಳು ದಿಗಿಲೆ ದಾದ ಗೊತ್ತುಂಡು ತಂಕರ್ ನಾಯ್ಕನ ಕೆರೆನೆ ಉಂಡು ಅವಳು ನೋಡಿ ಇತ್ತೆಲ್ಲ ಬಂದ್ಬಿಟ್ಟು ತಂಕರ್ ನಾಯ್ಕ ಕೆರೆನೆ ಅನ್ಬಿಟ್ಟು ಇತ್ತೆಲ್ಲ ಉಂಟು ಅವಳು ಬೊಕ್ಕ ದೇವಿ ಬಂದಾಗ ಉಂಟತ್ತೆ ಆ ತಂಕರ್ ನಾಯ್ಕನ ಒಂದೆತ್ತ ಮೀನು ಬತ್ತದ ಮೂಲ ಬಲಸರ ಉಂಟು ಇತ್ತೆಲ್ಲ ಉಂಟು ನಡಪುದು ಓ ದೇವಿ ದೈವಿತ್ತಿಲ್ದ ಅಂದೆ ಸಸಿತ್ತಿಲ್ದ ಅಂದ್ ಕೆಲವು ನಿಯಮ ಉಂಟು ಒಟ್ಟ ಜನ್ಮ ಶಕ್ತಿಲ್ ಉಂಡು ಶಕ್ತಿ ಒಂದು ತುಲೆ ಒಂದು ಉಳ್ಳೆಯ ಪಡ್ಡತ್ತ ಜುಮಾದಿ ಪಡ್ಡತ್ತ ಅಡ್ ಬೊಕ್ಕ ಕಾಂತೇರ್ ಜುಮಾದಿ ಮರ್ಲು ಜುಮಾದಿ ಸಾರಾಳ ಜುಮಾದಿ ಬೊಕ್ಕ ಮೂಲ ಬರ್ತದೆ ಅಂಚೆ ಒಟ್ಟಿಗೆ ಎನ್ಮ ಶಕ್ತಿ ಉಂಟು ಬೊಕ್ಕ ಅಣ್ಣ ಪಂಜುಲಿ ಉಂಟು ಅಣ್ಣ ಪಂಜುಲಿಗೆ ಎಂಚ ಬತ್ತೆ ಅಣ್ಣ ಪಂಜುಲಿ ಎಂಚ ಬತ್ತೆ ಪಂಡಗ ದಾಗ ಗೊತ್ತುಂಡೆ ಒಂಜಿ 2-3 ಸುರುಡು ಬತ್ತಿನ ದೈವಲೆಡೆ ಉಳ್ಳೆಯ ಜುಮಾದಿ ಬೊಕ್ಕ ಜಾರತ್ತೆ ಬೊಕ್ಕಲೆ ನಂಬಿಯರತ್ತೆ ನಮ್ಮಿನಗ ಅದಕ್ಕೆ ಅಕ್ಕಲ್ ಬಳಿ ಬಡ್ಡೆ ಗೊತ್ತುಂಡೆ ಎಂಕಲೆ ನಮ್ಮ ಕಂಬಳ ನಡಪುನು ಬೇತೆ ಕೊಟ್ಟು ಮಾತ ಎಂಕಲೆಲ್ಲ ಕಂಬಳ ಹೊಂಡೇರು ಅದಕ್ಕೆ ಮೂಲ ಅಲ್ಪ ಅರೆ ಮಜಲ ಕಂಬಳ ಬಂದುಂಡು ಅಗಲು ಒಂಜೆ ಜಾಗ ಎಲ್ಲೇ ಜಾಗ ಕೊರಿಯರು ಕೊರ್ದ ಇವಕ್ಕ ಕಡ್ಡ ಒಲ್ತು ಬರ್ತೇನೆ ನಮ್ಮ ಇತಕ್ಕೆ ಎರ್ಲು ಒಲ್ತು ಬರ್ತೇನೆ ನಮ್ಮ ಒಂದು ಸತ್ಯ ಸಂಗತಿ ಎರ್ಲು ಬರ್ತೇನೆ ಒಲ್ತು ಗೊತ್ತುಂಡೆ ಸಮ ಒಂದು ಧರ್ಮಸ್ಥಳ ಉಂಟತ್ತೆ ಧರ್ಮಸ್ಥಳದ್ದು ಅಲ್ಪ ಎರ್ಲು ಬೈದಿರು ಅದಕ್ಕೆ ಪೊಂಜೋ ಬಂಡ ಉಂಡೆ ಜನ ನಿಗಲ್ಲ ಕಂಡ ಇಜ್ಜನ ಒಂದು ನಾಲೆ ಎಂಕಲ್ ಎಕ್ಕರಿಗೆ ಎಂಕಲ್ ಏರ್ಲೆಗೆ ಬಡ್ಡೇರು ಅಂದ ಬಂದ ಹಾಡಿ ಜತ್ತನ್ ಮಾತ ಬಿತ್ತರ್ಬೋದು ಮೊಗಲ ಪೋರ್ವೆಗೆ ಏರ್ನ ಧರ್ಮಸ್ಥಳ ವೈದ್ಯನಂತ ಪುಂಜೋಡ ಬೊಕ್ಕಾರಿ 27 ಇಂಚ ಮಿತ್ತು ಮಾಡ್ಲೆ ಬಂದು ಅಂಜ ಮಾಡ್ಬೇರ ಬಟ್ಟು ಬಕ್ಕಾಗ್ಲು ಮಾಡ್ಬೇರೆ ನಟಿಯರು ಒಂದು ಬಾರಿ ಬಲ್ಲ ಶಕ್ತಿದ ದೈವ ಸ್ವಲ್ಪ ಉಂಡು ಆನ್ ಬಂದು ಬಕ್ಕ ಅಲ್ಪ ನಮ್ಮ ಆಕಳು ಮಲ್ತೇನೆ ನಡ ಮಲ್ತೇನೆ ಇತ್ತೆಲ್ಲ ಉಂಟು ಮೂರ್ತಿ ಮಾತ ಕೊತ್ತಿನ ಆಕಳು ಇತ್ತೆಲ್ಲ ಉಂಟು ಮಾತ ಅವು ಧರ್ಮಸ್ಥಳ ವೈದ್ಯನ ಉಂಟು ಅಂದ್ರೆ ಮುಡಾಯಿ ಧರ್ಮಸ್ಥಳ ಒಂದು ಧರ್ಮಸ್ಥಳ ಬಂದು ಇಂಚ ಬತ್ತಿನ ಬಂದಾಗ ಅವೈತೆ ಅವು ಬತ್ತನತ್ತೆ ಇಂಚಿದ ಅನ್ನ ಪಂಜುಲಿ ಬತ್ತನ 5 ಬಕ್ಕ ಮುಡಾಯಿ ಧರ್ಮಸ್ಥಳ ಪಂಡಾಯಿ ನಡು ಪಡು ಸ್ಥಾನ ಬಂದುಂಟು ಆ ಅಡೆ ಅವು ಮುಂದೆ ಹೊಲ್ತುಂಟು ಮುಂದೆ ನಮ್ಮ ಕಾಂತೇರ್ ಜುಮ್ಮ ಮುಂದುಂಟು ನಮ್ಮ ಕುಡ್ಲಾಡಿದ್ದು ಹಲ್ತದ ಅಡೆ ಪೋನಾಗ ಅವರಿಗೆ ಅಡ್ಡ ಬತ್ತೆ ಅವಳು ದೈವನ್ ಕುನ್ನಡಗ ಅವಳು ಇಟ್ಟ ಧರ್ಮಸ್ಥಳ ನಂಬುದಿರ ತುಲೆ ಅವಳು ಅಡ್ಡ ಬಂದಾಗ ಬಟ್ಟಿ ಅಡ್ಡ ಬರುತ್ತಿ ಅವನು ನಿಖಿಲ್ಗೆ ಸ್ಥಾನಮಾನ ಕೊರ್ಪೆ ಅಂದು ಅವೇ ಮುಡಾಯಿ ಧರ್ಮಸ್ಥಳ ನಡು ಒಂದು ಬೊಕ್ಕ ಪಡ್ಡಾಯಿ ಧರ್ಮಸ್ಥಳ ಅಂಚ ಬತ್ತೀರಿ ಬೊಕ್ಕ ಬತ್ತದ ಮೂಲಕಲ್ಲು ಒಂದು ಸತ್ಯ ಧರ್ಮದ ಜಾಗ ಬಡ್ದು ಮಲ್ಪ ಇತ್ತೆ ಪೂರ ಎತ್ತಿನೆಲ್ಲ ಉಂಡತ್ತೆ ಪೂರ ನಮ್ಮ ಕೊರ್ಪಿನ ಒಂದು ಹೆಚ್ಚಿನ ಮಾತ ಹೆಚ್ಚಿನ ಪೂರ ಆಯ್ಡೆ ಕೊಟ್ಟು ಆಯ್ಡೆ ಮಲ್ಪೋಡು ಒಂದು ಸತ್ಯ ಧರ್ಮದ ಜಾಗ ಅನ್ಕೊಂಡು ಮಲ್ಪಾಯಿ ಇರಗಿತ್ತೆ ಪ್ರಾಯ ಏತಾಂಡು ಎಂಕಿತ್ತೆ 88 ನಡಪುಡುತ್ತೆ 2 ತಿಂಗಳ ಬಗ್ಗೆ 88 ಅದು 89
ಇದು ಏತ್ನೇ ಪ್ರಾಯಡು ಈ ನಾಯಕ ಪಟ್ಟೋಗ್ ಬೈದಾರು ನಾಯಕ ನಂಗೆ ಏತ್ ಪ್ರಾಯ ನಾಯಕ ನಾಯಕ ಯಾರು ಸಾಧಾರಣ 42 ವರ್ಷೋಡು ನಾಯಕರೇ ಆಯ್ತು. ಹಾ ಹಾ ಅಂದ್ 42 ವರ್ಷೋಡು ನಾಯಕರೇ 41 ಬೋಡೆ ಕೆಲಸ ಬಿಟ್ಟು ಹಾ ಅಂದೆ ಗಡಿ ಮತ್ತೆ ಬಕ್ಕ ರೇಟ್ ಕೊಡು ವಾಲಂಟರಿ ರಿಟೈರ್ಮೆಂಟ್ ಗೆ ತೋನಿ ಅಂದೆ ಬಕ್ಕ ವಾಲಂಟರಿ ಅಲ್ಲ ಅವಳು ಉಂಡ ಸರ್ಟಿಫಿಕೇಟ್ ಕೂಡ ಊರುಂಟು ನಿಖಿಲ್ ಹೆಚ್ಚು ಬಡ ಕೊಡಲಿ ಬೊಕ್ಕ ನೆಟ್ಟೆ ಒಂಜಿ ಕಲ್ಲು ಚಪ್ಪಡಿ ಎಂಚಿನ ಉಂಡು ಗೆತ್ತ ಧರ್ಮಸ್ಥಾನ ಅವು ಮೇರ್ ಪೋನ ಕುಲ್ಲುನ ಜಾಗ ಅವು ಪಟ್ಟಗ ಅವು ದಾಯಿ ಗೊತ್ತುಂಟೆ ದುಮ್ದೆ ಕಾಲುಂಡೆ ಇಂಚತ್ತದು ಇತ್ತೆ ನಮ್ಮ ಇಂಚ ಉಣ್ಣು ಅಲ್ಪಡತ್ತೆ ದುಬ್ಬು ಮತ್ತೆ ಇಂಚತ್ತದು ಜನಕುಲಿ ಮತ್ತೆ ಕುಲ್ಲರೆ ಮತ್ತೆ ಇಂಚ ಈ ನಮ್ಮನೆ ಮತ್ತೆ ಇರ್ತದೆ ಅದಕ್ಕೆ ಒಂದ್ಸತಿ ಮಕ್ಕಳು ದಾನ ಮಲ್ತೇರು ಬೂರ ಮುಲ್ತುಂಡು ಹಿಂದೆ ಎಲ್ಲ ಕಾಲೋಡ್ಲ ಅವ ಒಂದ್ ಎತ್ತದು ಇವನು ಚಿತ್ರಪುರ ಬೇರೆ ಚಿತ್ರಪುರ ಬೇರೆ ಅಂದ ಆಕಳು ಮತ್ತೆ ಗರಡ್ ಮತ್ತೆ ಚಿತ್ರ ಭತ್ತದ ಬುಲ್ಪ ಮಾತ ಕೆಲಸ ಮಾತ ಮಲ್ತದೆ ಎಂಕುಲ್ ಮಾತ ಕೈಟ್ ಮಾತ ನೇರು ಮಾತ ಬಂಡಾರದ ಮಾತ ಒಂದು ಮಾತ ಕೈಟ್ ಮಾತ ಹೋದಾಗ ಅದಕ್ಕ ಒಂದು ಮಲ್ಪುನಾಗ ಈ ನಮ್ಮನೆ ಮಾತ ಮಲ್ಪುನಾಗ ಆಕಳು ಮಾತ ತುಯ್ಯರ್ ಕೆಲವ್ದೆ ಮಕ್ಕಳು ಬೋದು ಅವಳು ಅದಕ್ಕೆ ಗುತ್ತು ಸತ್ತು ಬಂದಾಗ ಒಕ್ಕೆಲೆಗಳು ಮುಂದೆ ಮಾತ ಬೇತೆ ನಮ್ಮನೆ ಹಿಡ್ದು ಅದಕ್ಕೆ ಆಕಳು ದಾದ ಬಡ್ಡೆ ಬಂದಾಗ ನಿಕುಲ್ ಬತ್ತದ ಉಂಟುಂಡೆ ನಿಕಲ್ ಒಂಜಿ ಬೆಂಚಿದ ಅನ್ನ ಕುಲ್ಲೆ ಬಂಡೇರ ಒಂದು ಸತ್ಯದ ಗತಿ ಒಂದು ನಿಕಲ್ ಮುಲ್ಲ ಕುಳ್ಳರ್ಗ ಅದಕ್ಕೆ ಇಂಚ ಕುಳ್ಳರೆ ಈ ನಮ್ಮನೆ ಇಂಚ ಕುಲ್ಲುಡು ಅದಕ್ಕ ಕುಲ್ಲುಡಾಗ ಮಕ್ಕಳು ನಮ್ಮಲ್ಲ ಒಂಜಿ ಬೆಂಚಿದ ಕುಳ್ಳುಗ ಬಂದಾಗ ಮಕ್ಕಳ ಕೇರ್ ತೊಟ್ಟು ಬೆಂಚನ ಹಂಚಿ ಬಾಡಿಯ ಅದಕ್ಕೆ ಉಳ್ಳಾಯ ನಡೆ ಮನಾಡ ತೊಂದು ಮಗು ಉಳ್ಳಾಡ ಮಕ್ಕಳು ದೂರ್ಕೊಡಿ ಅದಕ್ಕೆ ಉಳ್ಳೆ ಬಡ್ಡೆ ನಿಕಲ್ ಅಂಚ ಮಲ್ತಾರ ನಾನು ಇನ್ನಿಟ್ ಬೊಕ್ಕ ನಿಖಲೆಗೆ ಮೂಲು ನಿಖಲೆ ಕೊಡಿಯಾಡಿಟ್ಟು ಬೇತ ಬೋರ್ಡ್ ತೂಳಿ ಎತ್ತಲ್ಲ ಉಂಟು ಕೊಡಿಯಾಡಿಟ್ಟು ನಿಖಲೆಗೆ ಬೆಂಚೆ ಕುಲ್ಲರು ನಿಖಲೆ ಮಾತಾಡಿಲ್ಲ ಐಟು ಏರ್ಲ ಕುರ್ಚಿ ದಿವರಜ್ಜಿ ಏರಲ್ಲ ಕೊಡಿಯಾಡಿಟ್ಟು ಪೂರ ಅಕ್ಲೆ ಕುಲ್ಲೋಡುವ ಬೊಕ್ಕ ಆಗ ಕಲ್ಲು ಮಾಡ್ಲೆ ಕುಲ್ಲರೆ ಅವು ಕಲ್ಲು ಮಾಡ್ಬೇಕು ಈರ್ನ ಸಂಸಾರದ ಬಗ್ಗೆ ಕಡ್ಡು ಪಾತೆರ ಪನ್ಪಿನಂಡ ಎನ್ನ ಸಂಸಾರದ ಎರಡು 4 ಜನ ತುಲೆ 4 ಜನ ಜೋಕುಲಿ ಜೋಕುಲು ಅಂಜೋಕ್ಲೆಟ್ 4 ಜನ 3 ಜನ ಜೋಕುಲು ತೀರ್ಪೋಯ್ರು 3 ಜನ ಜೋಕುಲು ತೀರ್ಪೋಯ್ರು ಮಲ್ಲ ಇತ್ತೆ ದುಡ್ಡು ಕಾಸು ಮುಂದೆ ಉಂಡದ ಮಲ್ಲ ಮೈಸೂರುಳ್ಳೆ ఆయన ಜೋಕುಲು ಮಾತ ದುಬಾಯ್ ಉಳ್ಳೇರು ಮಾತ ఆయన ಇತ್ತೆ ಎಂಕ ಏನ ತೂಪಿನ ಪೂರ ಎಂಕ ಮಾತ ಉನ್ನಲ್ತದ ಬೊಕ್ಕ ಏನ ಜಾಗ ಮಾತ ಯಾನು ಅವಳು ಬ್ಯಾಂಕೆಟ್ ಮಾತ ಒಪ್ಪನಾಗ ಬಚ್ಪೇಡಿ ಅನ್ನ ಜಾಗದ ಲಿಲ್ಲಿ ಕಾಟೇಜ್ ಬಂದೆ ಲಿಲ್ಲಿ ಕಾಟೇಜ್ ಬಂದ ಅವ್ಳು ಮುಂದೆ ಬೆತ್ತನಾಗ ಒಂದು ದೇತೊಂದು ಮಾತ ಇಲ್ಲಿ ಮಾತ ಕಟ್ಟಿರಿನ ಅಕ್ಕಳು ಪೂರ ಮತ್ತೆ ಬೊಕ್ಕ ಪಾಲ್ ಮಲ್ತೊಂಡೇರು ಜೋಕುಲು ಮಾತು పోయారు ಅದು ಏರ್ ತೀರ್ಪೋಯ್ರು 3 ಜನ ತೀರ್ಪೋಯ್ರತ್ತೆ ಆಕಲ್ ನಮ್ದೆಟ್ಟು ಬೊಕ್ಕ ಏನ ಬೊಡಿದಿಲ್ಲ ತೀರ್ಪೊಂಡು ತೀರ್ಪೋಯ್ನ ಬೊಕ್ಕ ಲಾಸ್ಟ್ ಗಿತ್ತೆ ಒರಿದಿನಿ ಅಂತ ಮಲ್ಲ ಬಗ್ಗೆ ಮಾತ್ರ ಆಯ್ ದುಬಾಯ್ ಒಪ್ಪನ ఆయన ಬುಡ್ಲೇನ್ ಮಾತ ದುಬಾಯ್ ಉಳ್ಳೇರು ఆయన ಏನ ತೂಪಿನಿ ನನ್ನ ದುಂಬುದ ನಾಯಿಗೇರ್ನ ಪಟ್ಟ ಅವು ಏರೆಕ್ ಹೋಗ್ಕೊಂಡು ಅದೇ ಅಲ್ಲ ಮೇರೆಗೆ ಹೋಗ್ಕೊಂಡು ಐದ ಬಗ್ಗೆ ಪನ್ಲೆ ಒಂಜಿ ರಡ್ಡು ಪಾತೆರ ಇತ್ತೆ ಅವು ಪಂಡಗೆ ಹೆಚ್ಚ ಗೊತ್ತುಂಡೆ ಒಂದು ಮೂಲು ಯಾನು ಮಾತ ಪೂಂಜೆ ಕಿಲಕಲಿ ಮತ್ತೆ ಪಂಡೆ ಸದ್ಯಜ್ಜಿ ಆರೋಗ್ಯ ಹೆಜ್ಜಿ ಒಂದು ಬಂದೆ ಐಕ್ ಬಂಡೆ ನಡೀತೆ 2 ಮಲ್ಪುನ ಬಂದೆ ಬೊಕ್ಕ ದೇವಡ ಬಂಡೆ ದೇವಡಕ್ಕೆ ಒಂದು ಮಾಡ್ತದೆ ಮೂಲ್ ಬೇತೆ ಅರ್ಲಜ್ಜೆ ಬಚ್ಚದಕ್ಕೂ ಮೂಲ್ ಬತ್ತುಕೊಳ್ವೇರ ಮೂಲು ಇತ್ತೆ ಪೂರ ಇತ್ತಿನಕ್ಕೂ ಬಚ್ಚದಕ್ಕುಲೆ ಪೂರ ಮೂಲು ಯಾನು ಮೂತ ಅಜ್ಜಿ ಮೂಲು ಮೊಟ್ಟಿ ಬಾತು ಯಾನು ಒರಿ ಬಾತು ಬೊಕ್ಕ ಪೂರ ಬಚ್ಚದಕ್ಕುಲೆ ಇತ್ತಲ್ಲ ಅಂಡ ಆ ನಮ್ಮನೆ ಮಾತ ಇತ್ತದ್ದು ನಾನು ಇತ್ತೆ ಬೊಕ್ಕ ಉಮ್ಮ್ಯಾನ್ ಮಲ್ತು ಬೊಕ್ಕ ಲಾಸ್ಟ್ ಉಮ್ಮ್ಯಾನ್ ಒಪ್ಪಿಗೆ ಮಲ್ತು ಮಾತ ಮಲ್ತದೆ ಬೊಕ್ಕ ಇತ್ತೆ ಬ್ಯಾಗ್ ನಾನು ಇತ್ತೆ ಪೂರ ಕೊಡ್ತುತ್ತೆ ಆಯ್ದೆ ದೀಪಿನತ್ತೆ ಒಂದು ಕಲ್ದಿನಿ ಎಜುಕೇಶನ್ ಮಲ್ದಿನ್ ಪೂರ ಓದು ಪೂರ ಬೊಂಬಾಯಿ ಬೋದು ಮೂಲ್ ದುಡ್ಡಿ 1952 ಬೊಂಬಾಯಿ పోయింది ಅಲ್ತದ ಬೊಕ್ಕ ಅವಳು ರಾತ್ರಿ ಹೋದು ಕಲ್ತೀನಿ ಅವಳು ಎನ್ನ ಅಯ್ಯಲ ಎನ್ನ ಅಂತ ಪಡ್ಡಲ್ದಾರ ಅಯ್ಯಲ ಅವಲ್ದಾರ ಅಂತಿರ್ತಾರೆ ಅಕಲ್ನ ಬಾರಿ ಎಣ್ಣೆ ಅಂಜನ 2 ಈ ಮಗ ಮೂಲೆ ಒಂದು ಧರ್ಮಕ್ಕೆ ಮತ್ತೆ ಕುರ್ಪುರು ಬಂಡೇರಿ ಬೊಟ್ಟಿ ಅನ್ ಬಂಡೆ ಒನ್ಸಿದಾಗ ಎಂಕ್ಲಿದ್ದ ಬೊಟ್ಟಿ ಬಂದ್ರೆ ಎಂಕ್ಲಿ ಬೇತೆ ಸ್ಪೂನ್ ಮಲ್ತೆ ಒಣಸು ಮಲ್ತಾರೆ ಪೂಜಿ ಅಂಡರ್ ಯಾರು 5 ವರ್ಷ ಬುದ್ಧ ಇದೇ ಬೋರ್ಡ್ ಕೆಲಸ ಕೊಟ್ಟಿಯಾರು 5 ಬೊಕ್ಕ ಒಂದು ಮದ್ಮೆ ಆಡಕಂಡತ್ತ ಅಕ್ಕಲು ಅದಕ್ಕೆ ದೊಡ್ಡ ಹೋಟೆಲ್ ಉಂಟು ಮೂಜಿ ಹೋಟೆಲ್ ಉಂಟು ಆ ಮೂಜಿ ಹೋಟೆಲ್ ತಕ್ಕಲ್ಲ ಎಂಕ ಫೋಟೋ ಎಂಕ ಆಯ್ನೆ ಎಂಕಲಿಗೆ ಅವಡು ಬಂದೆ ಅದಕ್ಕೆ ಅದಕ್ಕೆ ಗೊತ್ತದೆ ಕೆಲವು ಕಾಂಗ್ರೆಸ್ ತಕ್ಕಲು ಮಾತ್ರ ಒಳ್ಳೆ ಇರುತ್ತೆ ಆ ಎಂಚನೆ ದಾದ ಮರೆ ಮೆಟ್ರಿಕ್ BL ಈ ಆಯ್ನ ಮದ್ಮೆ ಆಡು ಬಂಡೆ ನೀರ್ ಪಂಪಿನಂದು ದೊಡ್ಡಿಗಟ್ಟ ಬಂಡದಾದ ಬಜ್ಪೇಡು ಬೊಕ್ಕ ಮುಲ್ಕೆಡು ಮಾಗಂದಡಿ ಬಂಡದಾದ ಬೊಕ್ಕ ಮುಲ್ಕೆಡು ಪಂಡಲ್ಲ ಬಂಡದಾದ
ಅಂಚಿನ ಮಲ್ಲ ಕ್ಲಿಯರ್ ಉಳ್ಳೇನೆ ಮದ್ಮೆ ಅಂತೇಳಿ ಪೂರ ಇನಿ ಮದ್ಮೆ ಜಪ್ಪುರ ಕೋಟ್ ಸಮೇತ ಹೆಂಗ್ ಫ್ರೀಯೇ ಪೂರ ಇತ್ತ ಇತ್ತ ಆ ಕೋಟ್ ಮೂಲೆ ಉಂಡುತ್ತೆ ಕೋಟ್ ಫ್ರೀ ಎಂಚಿನ ಫ್ರೀ ವನಸು ಫ್ರೀ ಪೂರ ಫ್ರೀ ಫುಲ್ ಮತ್ತೆ ದೇವ್ರ ಮಲ್ಪುಡತ್ತೆ ಬೇರೆ ಐದ್ ಬಕ್ಕದೆ ಮತ್ತೆ ಅದು ಐದ್ ಬಕ್ಕ ಮತ್ತೆ ಎಮ್ಮೆ ಮಾತು ಮಲ್ಪದ್ದು ಎಲ್ಲಲ್ಲಿ ಬೇಸೆ ಇದ್ದಾಡೆ ಎಲ್ಲಲ್ಲಿ ಬೇಸೆ ಇದ್ದಾದಾಗ ಅದಕ್ಕೆ ಎಮ್ಮೆ ಅಲ್ಪನೆ ಏರಲಜ್ಜಿ ನಮ್ಮ ಯಾವ ನೀರೇ ಬಂತೆ ಈ ಬೇ ತಕ್ಕಲು ಏರ್ಲ ಎಮ್ಮೆ ಮಲ್ದಿನ ಹಾಕಲಿ ಜಾಗ ಕಲೋದು ಅವು ದಾಯಿ ಗೊತ್ತು ಅಂತ ಏಕುಲು ಎಲ್ಲಲ್ಲಿ ಬೇಸೆ ಇದ್ದ ಹಾಕಿರ್ಬೋದು ಅವ್ನು ಮತ್ತೆ ಬಿ ಐಟೆ ಪೋತಿ ಎಮ್ಮೆ ಎಲ್ಲಲ್ಲಿ ಮತ್ತೆ ಸೇರಿ ಅದಕ್ಕೆ ಒಂಜಿ ಬಕ್ಕಲು ಚೇಂಜ್ ಮಾಡ್ತೇನೆ ಬದಲಾವಣೆ ಮಾಡ್ತೇನೆ ಎಂಜನ ರಾತ್ರಿ ಬೋದು ರಾತ್ರಿ ಬರೋಳಿ ಏನ್ ಬಂದೆ ರಾತ್ರಿ ಮಲ್ಪೊಲಿ ಪಂಗೆಲ್ಲ ಮಲ್ಪೊಲಿ ಏನ್ ಬಂದ ಅಂತ ದುಂಬ ಅವು ದಯಗಂಚ ಮಾಡಿ ಅಂತ ಬಂದಾಗ ಒಂದು ದುಂಬದ ಕಾಲೋಡು ಹೋಟೆಲ್ ಮತ್ತೆ ಮತ್ತೆ ಇತ್ತಿರಂತ ಹತ್ರ ನಂಗೆ ಚಾನ್ಸ್ ಇದ್ದೆ ಅದಾಗ ಮಕ್ಕಳು ಇತ್ತ ಬಂದೆ ಜಾತ್ರೆ ಮಲ್ಪುಗ ಒಂದ್ ಬಗೆಲ್ ಒಂಜಿ ರಾತ್ರಿ ಅಂಚ ಮಲ್ಪುಗ ಬಯ್ಯಡ್ ಮಲ್ಪುಗ ಅಂಚ ಮತ್ತೆ ಪಕ್ಕ ಎನ್ನ ಒಟ್ಟು ಸೇರಿಕ್ಲು ಬಿಎ ಮತ್ತು ಜನಡಿ ಬಡ್ಡೆ ತರ ಪಾಪ ಆರು ಬಡ್ಡೇರು ನಮ್ಮ ಇಂಚೆ ನಮ್ಮ ಬುಡ್ಕ ಒಂದೇಳಿ ಎಲ್ಲಲ್ಲಿ ಕೊಟ್ಟು ನಂಗೆ ಎಮ್ಮೆ ಮಲ್ಪುಗ ಅಂತ ಬಂದು ಎಮ್ಮೆ ಅಲ್ತು ಪಕ್ಕ ಬಾರಿ ಒಂದು ರಿಸರ್ವ್ ಬ್ಯಾಂಕ್ ಆಯ್ತು ಬಾರಿ ಕೆಲಸ ಓಡೆ ಮುಟ್ಟ ಏನ್ ಮಾಡಿ ಜನ ಇಂದೋರ್ ಮುಟ್ಟ ಬಹುದು ಅದೇ ಮುಟ್ಟ ಬಹುದು ಸತ್ಯ ಆತ್ ಕಲ್ತದ್ದು ಆತ್ ಎಡ್ಡೆ ಬೇಲಡಿ ತಿನ್ನಾರೆಗ್ಲ ಇಡೆ ಬತ್ತದು ಬರೋಡಾಂಡು ತುಲೆ ಅವನುಂಡು ಪೂರ ಡಿಗ್ರಿ ಉಂಟು ಪೂರ ಉಂಟು ತುಲೆ ಒಂದು ಸತ್ಯ ಜಗತ್ತು ಅದೆಲ್ಲ ಇದ್ದಲ್ಲ ಮೂಲು ಎಂಚಿನ ನಮ್ಮ ಐತೆ ಕೈ ಮುಗ್ಗಿನ ಉಂಟಲ್ಲ ಎಂಚಿನ ಎಲ್ಲ ಬತ್ತೆಡು ಒಂದು ಕರ್ತವ್ಯ ಆಯ್ಕೆ ಮತ್ತೆ ಬತ್ತೆಡ ನಮ್ಮ 5 ಗ್ರಾಮ 14 ಜಾಗ ಗುತ್ತು ಹತ್ತಲು 5 ಗ್ರಾಮ 14 ಜಾಗ ಗುತ್ತು ಹತ್ತಲು ಉದ್ದು ಜಾಗ 5 ಗ್ರಾಮ ಸಂಬಂಧ ಕೂಡ 5 ಗ್ರಾಮವು ಒಂಜಿ ಐತೆ ನಮ್ಮ ಒಂದು ಮುಡೈ ಕಾತ್ನಾಡು ಪಡು ಕಾತ್ನಾಡು ಮುಖ ಇಂಚಿಂದು ಒಂದು ಕೊಕ್ಕರ್ಗಲ್ಲು ಮುಖ ಇಂಚು ಚಿತ್ರಾಪು ಎಂತ ಒಟ್ಟ 5 ಗ್ರಾಮ ಗುಂಡಾಲ್ ಗೊತ್ತು ಗುಂಡಾಲ್ ಆಮೇಲೆ ಪೂರ 5 ಗ್ರಾಮ 14 ಜಾಗ ಬರ್ತೇನೆ ಅಂಜನ ಮೂಲ ಕೈ ಮುಗ್ಗಿನ ನಮ್ಮ ಎಂಚರ ಎಂಕುಲು 5 ಗ್ರಾಮ 14 ಜಾಗ ಗೊತ್ತು ಹತ್ತಾಕುಲು ಎಂಕುಲು ಕೈ ಮುಗ್ಗಿನ ಪ್ರಾರ್ಥನೆ ಮಾಡ್ಕೊಡು ದನ ಹೆಚ್ಚೆಲ್ಲ ಒಂದು ಮಾಡ್ಕೊಡು ಅಂಜನೆ ಸಮಯಡು ಬಪ್ಪರಡು ಉಳ್ಳಾಲ್ದಿ ಹರಿಹರ ದೇವೇರಿ ಜಾಗದ ನಾಗ ದೇವೇರಿ ಜಾಗದ ದೈವಲ್ಲಿ ಮತ್ತೆ ನೆನಪು ತಿಂಗಳ ಇಲ್ಲದ ದೈವದ ದೇವರಿಗೆ ಇತ್ತು ದೇವಗಳು ಕೈ ಮುಗಿದ ಪ್ರಾರ್ಥನೆ ಹೆಚ್ಚಿನ ತೊಂದರೆ ಇತ್ತಲ್ಲ ಮಕ್ಕಳಿಗೆ ಕನ್ನಡ ಬಿಟ್ಟು ಕೊಟ್ಟರೆ ಇರ್ ಒಂದು ಅರಸೆ ತೀರಿಯರ್ಡ ಮೂಲು ನಾಯಿಗೆರೆಗೆ ಸೂತಕೊಂಡು ಒಂದು ಪಂಡ ಅದೇ ಹೌದಾಯಗಂಚ ಅವ್ ದಾಯಕ್ ಬಂದಾಗ ಎಂಕುಲು ಆದ ಕೆಲಸದ ಎಂಕುಲು ಆದ ಕೆಲಸದ ಅರ್ಥಾಡಿಗೆ ಎಲ್ಲ ಬಡಿದಿ ತೀರ್ಕೊಂಡು ಬಕ್ಕೊಂಜಿ ಬುದ್ಧ ಗಲಾಟೆ ಎಲ್ಲ ಮಗೆ ತೀರ್ಪೋಯೆ ಮಗೆ ತೀರ್ಕೊಂಡಾಗ ಮುಂದೆ ಕೋಲ ಶುರು ಆಗ್ತದೆ ಅದಕ್ಕೆ ಮೂಲ ಮಾತ ಪಡ್ಡೇರಿ ಆಯ್ಕೆ ಹೆಜ್ಜೆ ಬರ್ತೀನಿ ಆಯ್ ಅಡೆ ಬೋರ್ ಹೆಜ್ಜೆ ಆಯ್ ಇಡೆ ಬರಜ್ಜಿ ಅದಕ್ಕೆ ದೈವ ದರ್ಶನ ಹೆಜ್ಜೆ ಆಯ್ಕೆ ಅವ ಆಯ್ಕೆ ಏರ್ ತೀರ್ಕೊಂಡಲ್ಲಿ ಏನು ಮಾಡ್ತಾರಲ್ಲ ಆಯ್ಕೆ ಸೂತಗಜ್ಜಿ ಆಯ್ಕೆ ಸೂತಗಜ್ಜಿ ಬಂದ ಒಂದು ದೈವನೇ ಪಡ್ಡೆ ಫುಲ್ ಹಂಚಪ್ಪುದು ಒಂದು ಸತ್ಯದಾಗತ್ತೆ ಇರೆಗ್ ಪಟ್ಟಾನಾಗ ಇತ್ತದ ಅರಸರ ಎತ್ತಿನ ಅತ್ ಮೇರೆಡ್ ದುಮ್ಮುದಾರ ಇತ್ತೇರೆ 3 ಜನ ಒಂದು ಮಕ್ಕಳು 3 ಜನ ದುಮ್ಮುದಾರ ಬೇತೆ 2 ಜನ ಇರ್ತೇವೆ ಇರ್ 3 ಜನ ಅರಸರ ಎಂತ ತೂತಾರ ಪಂಡ ಪೂರ 3 ಜನ ಇರ್ತಾರೆ ಮಕ್ಕಳು ಅರ್ಥಗಿತ್ತೆ ಮೇರೆಡಿತ್ತೆ ಲಾಸ್ಟ್ ಮೇರೆ ಬ್ಯಾಂಕ್ ಇಡ್ತೀನಿ ನೇರ್ನ ಎಡ್ಡೆ ಮಾತ ಕಲ್ದಿನಾರು ಮಾತ ಮೇರಿತ್ತೆ ಮಕ್ಕ ಮೇರೆ ಒಟ್ಟು ಕೇಂದ್ರ ಬ್ಯಾಂಕ್ ವೈಟ್ ತಂದು ಇರ್ತೀರಿ ವಿಜಯ ಬ್ಯಾಂಕ್ ವೈಟ್ ಇರ್ತೀರಿ ಮಕ್ಕ ಮಾಡ್ತೀರಿ 3 ಅರಸರು ಎಂತೂತಾರೆ ನನ್ನ ದುಂಬುದ ನಾಯಕ ಪಟ್ಟಕ್ಕೆ ಬರ್ಪಿನ ಅಂಚಿನ ಒಂದು ಅವಕಾಶ ತಿಕ್ಕದುಂಡು ಅವಿತ ಬಗ್ಗೆ ರಡ್ಡು ಪಾತಿರ ಪಂಪಿನ ದುಂಬ ಪೂರ ಇಚ್ಛಾನೆ ಅಪ್ಪಾಗ ದೈವದ ಬಗ್ಗೆ ಬರೋದಾರ ಗೊತ್ತಿರ್ತದೆ ಪಂಡ ಅಜ್ಜೇರಿ ಕಾಲ್ಪೈ ಬೊಕ್ಕ ಇವರು ಒಂದು ಪುರ ವೈದ್ಯ ಜವಾಬ್ದಾರಿ ಪುರ ಅಂತ ವರ್ಮ ಮಾಗನೆ ಸಂಬಂಧಪಟ್ಟಿನತೆ ಅಂಚೆ ದೈವದ ಹೋಲ್ ಪೂರ ಸೇರಿದಿರುತ್ತೆ ಅಂತಂತೆ ನನ್ನೆಲ್ಲ ಸೇರಿದ್ರು ದೈವದ ಬಗ್ಗೆ ಮಕ್ಕ ಆಚಾರ ವಿಚಾರ ಗಡಿಬಟ್ಟ ಬಗ್ಗೆ ಇಂಚೊಪ್ಪೋಡು ಪಂಡ ಸೂಚಕ ಅವಡು ನೆತಾವಡು ಅಂತ ಪೂರ ಇತ್ತೆ ಬೊಪ್ಪನಾಡಿಗ್ ಜಾತ್ರೆ ಸಮಯಡು ನಿಕಡೆಗೆ ಕೆಲವು ಒಂಜಿ ರೀತಿ ನಿಯಮಗಳು ಉಂಡತ್ತೆ ಐತ ಬಗ್ಗೆ ಪಂಪಿನ ಅಂದ ಬೊಪ್ಪನಾಡು ಉಂಡು ಅರಸುಲ್ನ ಅರ್ನ ಪಿರೌಡು 3 ನಾಯಕರು ಒಂಜಿ ಗೋಪಾಲ ನಾಯಕರು ಒಂಜಿ ಗುಡ್ಡೇಸನದ ಅಂತಪ್ಪ ನಾಯಕರು ಐ ಬಕ್ಕೊಂಜಿ ನಮ್ಮ ಬಂಕಿ ನಾಯಕರು 3 ಜನ ಅರ್ನ ಬೆರಿಯ ಬೊಕ್ಕ ಬಪ್ಪನಾಡು ದೇವಿ ಅಕಡೆಗೆ
ಪ್ರಸಾದ ಕೊಡ್ತಿನುಂಡು 3 ಜನ ನಾಗೇತ್ನ ಕಡೆಗೆ ತಾರಾಯಿ ಹಾಕು ಅವು ಉಂಟು ಗುತ್ತು ಸತ್ತ ಕಡೆ ಪುರ ಆಯ್ತದ ನೆತ್ತ ಕಡೆ ಪುರ ತಾರಾಯಿ ಹಾಕಿದ್ರೆ ಒಬ್ಬರು ಉಂಟು ಪಕ್ಕ ಮುಳ್ತ ಮೀನ್ ಪತ್ತನ ಅವು ಬಪ್ಪನಾಡ ಜಾತ್ರೆ ಒಂಜಿ ಮುಲ್ತ ತಂಕರ್ನಾದ ಕುಲ ಉಂಡು ಅವಳು ಆ ಜಾತ್ರಾ ಸಮಯ ಮಾತೆರ್ಲ ಇಡೀ ಊರ್ದಕ್ಕಳು ಒಟ್ಟಾದ ಪುರ ಒಂಜಿ ಮೀನ್ ಪತ್ತನ ವಿಶೇಷ ಆನೆ ದಿನ ಮೀನು ಪುರ ಭಯಂಕರ ಉಪ್ಪುಂಡು ಪತ್ತದ ಮೂಲ ಪತ್ತದ ಅಗೇಲ್ ಬಳಸರು ಅಗೇಲ್ ಬಳಸದು ಪುರ ಕಮ ಉಂಡು ಬಾರಿ ಎಲ್ಯ ಪ್ರಾಯೋಡೆ ಈ ಒಂಜಿ ಮಲ್ಲ ಜವಾಬ್ದಾರಿನಿಗೆ ತೊಂದ್ರೆ ತಯಾರಾದ ಉಪ್ಪು ನಂಚಿನ ತನುಷ್ ಪೂಜಾರಿ ಮೆರೆಗ್ ನನಲಾತ ದೈವ ದೇವೇರು ಇಂಚಿನ ಒಂಜಿ ಶಕ್ತಿ ಕೊರಡು ಪಂದಕ್ಕೆ ಏನೊಂದುಲ್ಲ.